ನಮಸ್ಕಾರ ಮಾದರಿಗಳ ಮುಲ್ಪ ಈ ಒಂಜಿ ಕಿಂಜ ವಿಡಿಯೋ ತೂಂದುಲ್ಲರು ಕ್ಯಾನಡೋಡ್ದು ನಮ್ಮ ತುಳುಕೂಟ ಅಂಚನೆ ಇಲ್ಲಿ ಸರ್ಕಸ್ ಈಗ ಗೊತ್ತುಂಡು ಕ್ಯಾನಡೋಡ್ ಬೈದಿನಿ ಸೊ ಪೂರಾ ಜನ ಮಾತ ತುಳುವೇರ ಆವಡ್ ನಮ್ಮ ಊರದಾಗ ಪೂರ ಬೈದಿರು ಬರೀ ಖುಷಿ ಆವೊಂದುಂಡು ಮುಂದಿತ್ತ ಪಿಕ್ಚರ್ ಸ್ಟಾರ್ಟ್ ಆಗ್ಬಿಟ್ಟು ದುಂಬು ಎಂಕಲು ಬತ್ತಿನ ಕಲೆ ಪೂರ ಒಂಚೂರು ಇಂಟ್ರೊಡ್ಯೂಸ್ ಮಾಡ್ತಂದಿಲ್ಲ ಅಕಲಿಗೆ ಇಂಚಿನ ಫೀಲಿಂಗ್ ಅಕಲ್ ಇಂಚ ಆಪುಡು ಅಕಲಿಗೆ ಇಂಚಿನ ಊರದ ಮೂವಿ ಬಂದಾಗ ಅಕಲಿಗೆ ಎಕ್ಸೈಟ್ಮೆಂಟ್ ಉಂಡು ಅವನೊಂದು ಕೇನೋ ಬರ್ಕ ಮೂಲು ನಮ್ಮ ಸುದರ್ಶನ್ ಅಕುಲೆ ಬನಾಟ್ ಬುಧಾರ್ ಕನ್ಫ್ಯೂಸ್ ಆಗ್ಬೋದು ಸಿಂಧು ಉಳ್ಳರು ವಿನಯ್ ಉಳ್ಳರು ಅಂಚನೆ ಮಾತ ಮೂಲು ನಮ್ಮ ತುಳು ಕೂಟದಕ್ಕಲು ಅವಡು ಊರ್ದಕ್ಕಲು ನಮ್ಮ ಸರ್ಕಸ್ ಮೂವಿ ತೂವರ ಇದನ್ನು ಬೈದೇರು ಅಲ್ಲಿ ಸೆಂಟ್ರಲ್ ಪಾರ್ಕ್ ಸಿನಿಮಾ ಮಿತ್ತಿಡು ಈ ಥಿಯೇಟರ್ ಇತ್ತ ಮುಲ್ಪ ಸರ್ಕಸ್ ರಿಲೀಸ್ ಆಪುದು ಊರುಡು ಬಾರಿ ಅವ ಶಬ್ದ ಬಂತುಂಡು ಮಸ್ತ್ ಗಲಟ ಸರ್ಕಸ್ ಹೋಗುಂಡು ಪಿಕ್ಚರ್ದ ಸೊ ಅಂಚನೆ ಮಿಡಲ್ ಈಸ್ಟ್ ಮಸ್ತ್ ಕತಾರ್ಡ ಆವಡು ದುಬೈಡ್ ಆವಡು ಮಸ್ತ್ ಪುದರ್ ಬೋಂದು ಸರ್ಕಸ್ದ ರೂಪೇಶ್ ಅಣ್ಣ ಇಂಚಿನ ಒಂದು ಮೂವಿ ಎಕ್ಸೈಟೆಡ್ ಉಲ್ಲ ತೂವರ ಕಾಮಿಡಿ ಕಂಡ ಬಟ್ಟೆ ಬಂದಿರ್ತೆ ದಿಗ್ಗಜ ಆಕ್ಟರ್ಸ್ ಉಳ್ಳರು ಸೊ ಒಂದು ಮೂವಿ ತೋರೆ ಭಾರಿ ಎಕ್ಸೈಟ್ಮೆಂಟ್ ನಮ್ಮ ಕೆನಡೋಡಿಲ್ಲ ಸೊ ವಿ ಆರ್ ಆಲ್ ಸಪೋರ್ಟಿಂಗ್ ಆನ್ ಬಿಹಾಫ್ ಆಫ್ ತುಳುಕೂಟ ಆ್ಯಂಡ್ ಮೈಸೂರು ಸ್ಟುಡಿಯೋ ಈ ಮೂವಿನ ಮೂಲ ಆರ್ಗನೈಸ್ ಮಲ್ತಿನಿಗೆ ಅಕಲೆ ಮಸ್ತ್ ಥ್ಯಾಂಕ್ಸ್ ಮಾಡ್ಪೆ ದಯಬಣ್ಣಾಗ ಇಂಚಿನ ಮೂವಿ ಮೂಲ ಕಂಡ್ರೆ ಭಾರಿ ಬಂಗೊಂಡು ಅಂಡ್ ಬಿಕಾಸ್ ಆಫ್ ದ ಎಫರ್ಟ್ ಒಂದೊಂದು ಅಂಕಲೆ ಮೂಲು ಕೆನಡೋಡ್ ಕುಲ್ದು ಒಂದು ಮೂವಿ ತೂಪಿನ ಅಂಚಿನ ಒಂದು ಅಪರ್ಚುನಿಟಿ ಬೈದಿನ ಅಂಚ ಅದು ಅಕಲೆಗಳ ಥ್ಯಾಂಕ್ಸ್ ಮಾಡ್ಪೆ ಸೊ ತೂವೊಂದು ಪ್ಲೇ ವಿಡಿಯೋ ದಯಬಣ್ಣ ಮಸ್ತ್ ಇನ್ನಿತ್ತ ಪಿಕ್ಚರ್ ಎಂಚಾಂಡ್ ಆವಾಗ ಅವು ಭಾರಿ ಇಂಪಾರ್ಟೆಂಟ್ ಸೊ ಅಕಲ್ದಕ್ಕೆಂಗ ಹೆಂಗಿನ ಮಾಡ್ಪಾರು ಮತ್ತು ಸರ್ಕಸ್ ನಿಖಲು ಇಡೇ ಕಂತಾರೆ ಸೊ ಸರ್ಕಸ್ ತೂಕನ ಪಿಕ್ಚರ್ ಎಡ್ ಎಂಡ್ ಒಂದು ಎಂಕ್ಲೆಗ್ ಗ್ಯಾರಂಟಿ ಉಂಡು ಒಂದಿನ ಪನ್ನಾಗ ರೂಪೇಶ್ ಉಲ್ಲೇರು ಕ್ರಿಕೆಟ್ ಫೇಮ್ ಬೊಕ್ಕೊಂಜಿ ವರ್ಲ್ಡ್ ವೈಡ್ ರಿವ್ಯೂಸ್ ಮತ್ತೆ ತೂನಾಗ ಈತ್ ಪಾಪ್ಯುಲರ್ ಇಪ್ಪನಾಗ ಎಂಕ್ಲೆಗ್ ಗ್ಯಾರಂಟಿ ಉಂಡು ಎಡ್ ಎಂಡು ಸೊ ಎಂಕ್ಲೆಗ್ ನಮ್ಮ ಊರು ಬಿಡ್ದು ಈತ್ ದೂರ ಪರವರು ಬರ್ತದೆ ನಮ್ಮ ತುಳು ಭಾಷೆದ ಒಂಜಿ ಪಿಕ್ಚರ್ ಮೂಲು ಆವೊಂದು ಪನ್ನ ಎಂಕ್ಲೆಗ್ ಭಾರಿ ಖುಷಿ ಬೊಕ್ಕ ನಿಗುಲ್ ಒಂಜಿ ಈತ್ ಶೋಕದ ಮೂವಿ ಮಲ್ತೊಂದುಲ್ಲಾರೆ ಎಂಕ್ಲೆಗ್ ಈತ್ ಮನೋರಂಜನೆ ಆವೊಂದುಂಡು ಅವಳ ಭಾರಿ ಎಂಕ್ಲೆಗ್ ಅಭಿಮಾನ ಸೊ ಅಂಚ ಇದು ಪರ್ಲಿ ಈರ್ ಪರ್ಲಿ ಕೆನಡೋಡ್ ಬತ್ ಮೂವಿ ತುಳುಕೂಟ ಥ್ರೂ ಆನ್ ಬಿಹಾಫ್ ಸೊ ಎಂತ ಮಾಡ್ತಾರೆ ಮಸ್ತ್ ಖುಷಿ ಆವೊಂದುಂಡು ಅವರ ನಮ್ಮ ತುಳುಕೂಟ ಕೆನಡದ ವತಿಯಿಂದ ಪತ್ತೊಂಬತ್ತ ಈ ಮೂವಿನಿ ಆ್ಯಂಡ್ ಮುಲ್ಪ ಮಸ್ತ್ ಜನ ಬರೋಲ್ಲೇರು ಈತೆ ಜನ ಆತ ನಲ್ಲ ಬರೋಲ್ಲೇರು ಒಂಜಿ 100 ಜನ ತಾಟನೇ ಉಂಡು ನಮ್ಮನ್ನು ಮುಲ್ಪೈತೆ ಸೊ ಡೆಫಿನೆಟ್ಲಿ ಪೂರ ಎಂಕಲ್ ಅಲ್ಪ ತುಂಡು ಮೂವಿ ತೂತ ಸೊ ಮಸ್ತ್ ಎಕ್ಸೈಟ್ಮೆಂಟ್ ಆ್ಯಂಡ್ ಥ್ಯಾಂಕ್ ಯು ರೂಪೇಶ್ ಶೆಟ್ಟಿ ಒಂದು ಈ ಒಂಜಿ ಇಂಚಿತ್ತ ಮೂವಿ ಕೊಡ್ಕೊನಕ್ಕೆ ಆಲ್ಸೋ ಮಸ್ತ್ ಖುಷಿ ಆವೊಂದುಂಡು ಮಸ್ತ್ ಖುಷಿ ಎಸ್ ವೆರಿ ಎಕ್ಸೈಟೆಡ್ ಅದು ಪನ್ಲೆಕ್ಕನೆ ಇತ್ತ ಮಸ್ತ್ ಜನ 100 ಜನ ಪಂಡಿರ್ತಾನೆ ಭಾರಿ ಖುಷಿ ತೊಂದು ಪ್ಲೇದ ಬಣ್ಣ ನನ್ನೆಲ್ಲ ಮಸ್ತ್ ಜನ ಬರ್ರೆ ಉಳ್ಳರು ಸೊ ಅಂಚ ಅಕಲ್ದೆಲ್ಲ ಪಾತಿರ್ಪಾಗ ಮೂಲು ಬೇತ ನಮ್ಮ ತುಳು ಕೂಟದಕ್ಕಲ್ಲ ಉಳ್ಳರು ಪುದರ ಬಲ್ಲೆ ಎನ್ನ ಪುದರ ಐಡೆಂಟಿ ಸೋಜಾ ಸರ್ಕಸ್ ದಿ ಸಿಲ್ವಾ ಸಾರಿ ನಾನು ಇತ್ತನೆ ಬತ್ತೀನಿ ಬೋಲು ಬತ್ತನಗನೆ ಎಂಕಲೆಗ ಅವ್ ಸರ್ಕಸ್ ತೂನಾಗ ಸರ್ಕಸ್ ದ ಮೂವಿ ಬತ್ತನೆ ಪಂಡಾಗ ಎಂಕಲೆ ಒಂಜಿ ಕುಶಾಲ ಅಂಡ ತಾಯಕ್ ಪಂಡ ವಿ ಬಿಲೀವ್ ದಟ್ ಭಾಷೆದ ಮೂಲಕ ಒಗ್ಗಟ್ಟು ಉಪ್ಪು ಕರೆಕ್ಟ್ ಅಂಚಾದ ಎಂಕಲು ಮಾತಿರ್ಲ ತುಳು ಪಾತಿರ್ಲಕಲ್ನ ಭಾಷೆ ಕೇಳಿದಾಗ ಎಂಕಲೆಗ ಮಸ್ತ್ ಖುಷಿ ಆಗ್ತದೆ ಎಕ್ಸೈಟೆಡ್ ಉಲ್ಲರಾ ಎಕ್ಸೈಟೆಡ್ ಉಲ್ಲೇ ಮಸ್ಯನ ತುಳು ತಕ್ಕುಲ್ಲ ಇನಿ ಮಸ್ಯನ ಗ್ರೂಪ್ ಜಾಯಿನ್ ಆವೊಂದುಲ್ಲೇರು ಜಾಯಿನ್ ಆದಾಗ ತಿಕ್ಕುವೇರು ಸೊ ದಟ್ ಈಸ್ ಅ ವೆರಿ ಗುಡ್ ಎಕ್ಸೈಟಿಂಗ್ would you want to say something she covered everything right okay thank you we'll watch the movie first yeah sure ಮುಲ್ಪ ಬತ್ತರು ನಮ್ಮ ತುಳು ಕೂಟ ಅವಾರ್ಡ್ ನಮ್ಮ ಕೊಂಕಣಿ ಕಮ್ಯುನಿಟಿ ಅವಾರ್ಡ್ ನಮ್ಮ ಒಂಜಿ ಮಸ್ತ್ ಬೇಲೆ ಮಾಲ್ತೊಂದುಲ್ಲೇರು ಸಪೋರ್ಟ್ ಮಾಲ್ತೊಂದುಲ್ಲೇರು ಲಿಯೋ ಮೂಲುಲ್ಲೇರು ರೇಗೋ ಸೊ ಆ ಏಪಲ ನಮ್ಮ ಒಂಜಿ ಎತ್ತಿದ ಕೈ ಬಂಡ್ಪೇರ ಅಂಚ ಏಪಲ ನಮ್ಮ ಮೂವಿ ಬರೋಡು ಇಂಚಿನಲ್ಲ ಎಕ್ಸೈಟ್ಮೆಂಟ್ ಈವೆಂಟ್ ಆನ ಆರು ಉಪ್ಪೇರು ಆರ ಸಪೋರ್ಟ್ ಉಂಡು ಸರ್ಕಸ್ ಮೂವಿ ತೂವರ ಆರು ಬೈತಿನ ಹತ್ತು ಆರು ಪೂರ ಪತ ಬೈದಿರು ಜನನು ಸೊ ಆರನೊಂಜಿ ಪಾತ್ರ ಕೇನ್ಗ ಲಿಯೋ ಎಂಜಿನ ನೋಡ್ಬಾರು ಸರ್ಕಸ್ ಎಡ್ ಆಕ್ಟಿಂಗ್ ಕರೆಕ್ಟ್ ಮಸ್ತ್ ಜನ ಏನೋ ಕಾತಂದುಲ್ಲೇರು ಮುಲ್ಪ ಸಿನಿಮಾ ತೂವೋಡು ಒಂದು ಕೆನಡಾಡು ಅಂದು ಅಂಚ ನಮ್ಮ ಮಾತ ಬೈದ ಎಸ್ ಇತ್ತೆ ತೂದು ಬೊಕ್ಕ ನಮ್ಮ ರಿವ್ಯೂ ಕೊರ್ಕ ಎಂಚ ಉಂಡೆ ಎಂಚ ಸಿನಿಮಾ ಐತ ವಿಷಯ ಬೊಕ್ಕ ನಮ್ಮ ಕೂಡ ಮೂವಿ ತೂಕ ಫಸ್ಟ್ ಗಾರ್ಬನ್ ಲೆಕ್ಕ ಮೂವಿ ತೂದು ಎಂಕುಲು ರಿವ್ಯೂ ಕೊರ್ಪ ಡೆಫಿನೆಟ್ಲಿ ದಯಪಣ್ಣಾಗ ಮಸ್ತ್ ಟ್ರೇಲರ್ಸ್ ಬರ ತೂತ ಮೂವಿದ ಬಾರಿ ಎಕ್ಸೈಟೆಡ್ ಉಲ್ಲ ಎಂಕುಲ್ಲ ಕಾಮಿಡಿ ತೂವರೆ ಬಾರಿ ಇಂಟ್ರೆಸ್ಟ್ ವೈಟ್ ಮಾಡ್ತಂದಿಲ್ಲ ತೂಕ ಕೀಪ್ ವಾಚಿಂಗ್ ಕೆನಡಾ ತೂಂದು ಪ್ಲೇ ಸರ್ಕಸ್ ಪಿಕ್ಚರ್ ಕೆನಡಾ ರಾವೊಂದುಂಡು ಇತ್ತ ಆಪರೇಟ್ ದುಂಬಿ ಅಂಕಲ್ ಕೆಲವು ಜರನ್ನ ಪೂರ ತಿಕ್ಕದ ಮೂಲ ಇಂಟ್ರೋ ಮಾಡ್ತಂದಿಲ್ಲ ಸೊ ಮೂಲ ಬೆಸ್ಟ್ ಬಣ್ಣಾಗ ಮೂವಿ ತೂವರ ತುಲೆ ಪ್ರಾಯದಕ್ಕಲ್ಲ ಬೈದೇರು ಜೋಕಲ್ಲ ಬೈದೇರು ದೋಸ್ ಪೀಪಲ್ ಆಫ್ ಕಮ್ ಆಲ್ ದ ವೇ ಫ್ರಮ್ US ಬೈದೇರು ಪಂಡೇರು ಸೊ ಅಕಲ್ದಲ್ಲಿ ಕೇಳಿಗ ಇಂಚಲ್ಲರು ಒಂದು ಮೂವಿ ತೂವರ ಬೈದಾರೆ ಎಂಗ್ಲೆ ಭಾರಿ ಖುಷಿ ಆಗ್ತದೆ ಜಯಪ್ರಕಾಶ್ ಓಕೆ ಆರು ಬೈದೇರು US ಹಿಡಿದು ಬೈದೇರು ಈರು ಬಂದ್ಲೆ ಶೋಭಾ ಬೈದೇರು ಸರ್ಕಸ್ ತೂವರ ಮುಲ್ಪ ಸೋನಿ ಲಲಿತರ ಬೈದರು ಸೊ ಮುಲ್ಪ ನಮ್ಮ
ಏರಲ್ಲಿ ಇರ್ತಲೆ ವೇಣುಲ್ಲೇರು ಮೂಲು ಎಂಚ ಪನ್ಪರ ಸರ್ಕಸ್ ವಿಷಯ ಮಸ್ತ್ ಕೇಂದ್ರ ಪಿಕ್ಚರ್ ಬಗ್ಗೆ ಅಂಚ ಮೂಲು ಮಾತ ಕೆನಡಾದ ಕೆಲವು ವಿಸಿಟರ್ಸ್ ಬೇಕಲೆ ಎಸ್ ತೂಕ ತುಳುವೆರೆ ಒಂಜಿ ಸಪೋರ್ಟ್ ಮಾಡ್ಕೊಡಿ ಅಂಕಲ ಮಾತೆಲ್ಲ ಅಂಚದ ಬೈದ ತೂಕ ಮೂವಿ ತೂಕ ಫಸ್ಟ್ ಮೂವಿ ತೂಕ ರಿವ್ಯೂ ಅಲ್ಲ ಪಂಪನ ಕೆನ್ನಕ ಒಂದು ಬಾರಿ ಮೂವಿ ಎಸ್ ರಿವ್ಯೂ ಬಾರಿ ಗಿವನ್ ವೆರಿ ಗುಡ್ ರಿವ್ಯೂ ಸೊ ಇಂಚಬಲ್ಲೆ ಮುಲ್ಪ ಫುಲ್ಲ ಲೇಡೀಸ್ ಟೀಮ್ ಉಂಟು ಯಾತಕ್ಕೆ ಹಲೋ ಹಲೋ ಮಾಡಿ ಸೊ ಒಂದೆಲ್ಲ ರಿಕ್ವೆಸ್ಟ್ ಇಟ್ಟರು ನಮ್ಮ ಮೂವಿದ ಡೈರೆಕ್ಟರ್ ಅವ್ರು ರಿಕ್ವೆಸ್ಟ್ ಮಾಡ್ತಿರ್ತಾರೆ ಸೊ ಕನ್ನಡ ಮೂವಿ ಆನಾಗ ಎಂಚ ನಲ್ಪ ಅರ್ಲ ಫಂಡರ್ ಬರ್ರ ಆಸೆ ಬರ್ರ ಆತ ಜಾಣಲ್ಲ ನಿಕ್ಲು ಪೂರ ಹೋದು ಒಂದು ಸಪೋರ್ಟ್ ಮಾಡ್ಬೇಕು ಅಂತ ನಿಕ್ಲು ಪೂರ ಬೈದಾರೆ ಮಸ್ತ್ ಥ್ಯಾಂಕ್ಸ್ ಕುದಾರೆ ರಮ್ಯಾ ಒಲ್ಪಡ್ ಬೈದಾರೆ ಬ್ರಾಂಟೆಂಡ್ ಬೈದಾರೆ ಮಿಸಸ್ ಆಗ ಸುರೇಖ ಅಂದ ಓಕೆ ಬೆಂಗಳೂರು ಬೈದಿರಿ ಅರ್ರೆ ಈಗ ನಾ ಬಿಗ್ ಫ್ಯಾನ್ ಅಂದ್ ಬ್ಯಾಂಗ್ಳೂರು ಬೈದೇವು ತುಲೆ ಬ್ಯಾಂಗ್ಳೂರು ಕುಡ್ಲ ಊರ್ದಕ್ಕಲು ಎಲ್ಲ ವೈದ್ಯರು ಮಾರ ಬ್ಯಾಂಗ್ಳೂರು ಬೈದೇವು ಭಾರಿ ಖುಷಿ ಆಗ್ಬಿಟ್ಟು ಸೊ ಓಕೆ ಪೂರ ಜನ ಪಿಕ್ಚರ್ ಸೂಯಿಬೇಕಾರೆ ರಿವ್ಯೂ ಕೈ ಇಚ್ಚೊಂಡು ಮಾಡಿದ್ರೆ ಕಾಮಿಡಿ ಕಂಡಬಟ್ಟೆ ಉಂಟು ಮಾಡಿದ್ದಾರೆ ಟವಲ್ ಪೂರ ಪಸಬಲ್ಲಿ ನಾನು ಅರವಿಂದ್ ಅಣ್ಣೆ ಕಂಡಬಟ್ಟೆ ಸ್ವಲ್ಪ ಅವರಿಗೆ ಅದೇ ಅದು ತೂವಾಡು ಓಕೆ ನಾನು ಒಂದು ಆಡಿಯನ್ಸ್ ಬೈದೆ ನಾನು ಪಂಡ 100 ಜನ ಬರೋದು ಸೊ ನನ್ನ ಕೆಲವು ಮೂಲ ಬೈದೆ ಮುಲ್ಪ ಕುದುರೆ ಪಣಪೋಲಿ ರಪ್ಪರಪ್ಪ ಕುದುರೆ ಪಣಪೋಲಿ ಮೂಲು ವ್ಯಾನ್ಸ್ ಕುದರ್ ಉಳ್ಕೊಡುದು ಬರ್ತಾರೆ ಮಿಸ್ ಆಗೋದು ಫುಲ್ ಪಿಕ್ಚರ್ ತೂವಾರ ಎಕ್ಸೈಟೆಡ್ ಇಲ್ಲ ದೇವೇಂದ್ರ ಊರುದು ಸೀದಾ ಅಕ್ಷಯ್ ಕಿರಣ್ ಕಿರಣ್ ಅನ್ನು ಬೈದೇನೆ ಮೂಲತಲೆ ಹಿಯರ್ ಬೈದೀನಿ ಸಿದೀಕ್ಷಾ ಬೈದಿರಿ ಪಿಕ್ಚರ್ ದ್ವಾರ ತುಳು ಪಿಕ್ಚರ್ ಸರ್ಕಸ್ ಯು ಲೈಕ್ ತುಳು ಮೂವಿ ರೈಟ್ ತುಳು ಮೂವಿ ಭಾರಿ ಖುಷಿ ಆಪಣಿ ದ್ವಾರ ಓಕೆ ಸಾಕರ್ ಗೊಬ್ಬರಿ ಬ್ರಾಂಪ್ಟನ್ ಎಸ್ ಪಿಕ್ಚರ್ ದ್ವಾರ ಸುನೀತಾ ಬೈದಿರಿ ಮಿಸ್ ಆಗೋದು ಸೀಮಾ ಮಿಸ್ ಆಗೋದು ಕಂಡಪಟ್ಟೆ ನಾರ್ತ್ ಆ ಕಡೆ ಬೈದಿರಿ ನಾರ್ತ್ ಆ ಕಡೆ ಬೈದಿರಿ ಮಿಸ್ಸಿಸ್ ಆಗ ಇತ್ತೆತ್ತ ಬರ್ತಿನಾರ ಊರು ಎಲ್ಲ ಪಿಕ್ಚರ್ ಬೈದಿರಿ ಇತ್ತೆತ್ತ ಊರು ಬೈದಿನಿ ಅಲ್ಲಿ ಡೈರೆಕ್ಟ್ ಪಿಕ್ಚರ್ಗೆ ಬೈದಿನಿ ಎಸ್ ತೂದು ಬಕ್ಕ ಪಂಕ ರಿವ್ಯೂ ರಿಚರ್ಡ್ ಮ್ಯಾನೇಜರ್ಸ್ 3 ಬಿಲ್ಡ್ ಬೈದಿರಿ ಪಿಕ್ಚರ್ ದ್ವಾರ ಭಾರಿ ಖುಷಿ ಆಯ್ತು ರೂಪೇಶ್ ಭಾರಿ ಖುಷಿ ಆಗುಂಟು ಮೂಲು ಕೆಲವರು ಜಾಯ್ನ್ ಆಗ್ತಾರೆ ಸತೀಶ್ ಬೈದಾರೆ ಎಕ್ಸ್ಪೆಕ್ಟೇಷನ್ ಹೆಂಚು ಉಂಟು ಮೂವಿದ ಟೂ ಮಚ್ ಎಕ್ಸ್ಪೆಕ್ಟೇಷನ್ ಎಂದರಂತೆ ಮಸ್ತ್ ಟ್ರೇಲರ್ಸ್ ಬರೋದುಂಟು ಸೊ ಯು ಆರ್ ವೆರಿ ಎಕ್ಸೈಟೆಡ್ ಯು ಅಬೌಟ್ ಯುವರ್ ಫ್ಯಾಮಿಲಿ ಟೂ ರೈಟ್ ಓಕೆ ಶ್ವೇತಾ ಬೈದಾರೆ ದ್ವಾರ ಉದಯ್ ಶೆಟ್ಟರ್ ಬೈದಾರೆ ಪಿಕ್ಚರ್ ದ್ವಾರ ಸರ್ಕಸ್ ಮೂವಿದ ಬಗ್ಗೆ ಒಂದು ಕೆಲವು ರಿವ್ಯೂ ನಾವು ಕೆಲವು ಜನ ಪಾತೇರಿ ಆ ಮೇರಡಲ್ಲ ಕೇನ್ಗ ಮೇರ್ನ ಎಕ್ಸೈಟ್ಮೆಂಟ್ ಇಂಚ ಉಂಟು ಇಂಚಿನ ಎಕ್ಸ್ಪೆಕ್ಟೇಷನ್ ಮಲ್ತೊಂದು ಮೂವಿ ವಿಷಯ Excited to be here, first time Tulu movie, and you can see the excitement in the crowd, and if anything is missing, Santosh is always there. Yes. To pump in the remaining excitement. Yeah, thank you so much. Happy to be here. अच्छा आपण तू का एक्साइटमेंट तुला उलाय पोपा पूरा रेडी आउंदले जನ ಬೈದಿನಿ ತಪ್ಪ ಹಾಯ್ ನಮಸ್ಕಾರ ಸುಲಾಯ್ ಪೋಂದಲ್ಲ ಪಿಕ್ಚರ್ ತೂವರೆ ಟೈಮ್ ಆಡು ಇತ್ತ ಟೈಮ್ ಉಲಾಯ್ ಬೋರ್ಡ್ ಇಜಿನ ಪಿಕ್ಚರ್ ಮಿಸ್ ಆಗ್ಬೋದು ಸೊ ಇಂಕ ಉಲಾಯ್ ಪೋಂದಿಲ್ಲ ಸೊ ಕೀಪ್ ವಾಚಿಂಗ್ ತಿರ್ತು ಪೋಂದಿಲ್ಲ ಮೂಲ ಏರಲ್ಲಿ ಇರಲಿ ಕಿಶೋರಣ್ಣ ಬೈದೇರಿ ಮೂವಿ ತೂವರೆ ಸೊ ಕಿಶೋರಣ್ಣ ನಮ್ಮ ರೂಪೇಶ್ ಅಣ್ಣ ಎಡ್ಡ ಸರ್ಕಸ್ ಮೂವಿ ಮಲ್ದೇರಿ ನಮ್ಮ ತೂವರೆ ನಿಖಲ್ ಕೂಡ ಇತ್ತಿನೆಟ್ಟು ಎಂಕಲೆ ಒಂಜಿ ಮೂಲು ತುಳು ಕೂಟ ಕೆನಡಾ ಇತ್ತಿನೆಟ್ಟು ಎಂಕಲು ಮೂವಿ ತೂಪಿನ ಒಂಜಿ ನಂಗೆ ಅವಕಾಶ ಮಲ್ತು ಕೊಡ್ತಾರೆ ಈಗ ಒಂದೆರಡು ಪಾತ್ರ ಪಿಕ್ಚರ್ ತೂಪಿನ ತುಂಬು Picture to nama mast videos to the picture so we are very excited to watch the movie. I hope this is a hit and an excellent movie. We are here to support our Tulu speaking community back home. We will make sure that every movie you release we're going to make it hit in Canada. Thank you. ಕಿಶೋರಣ್ಣೆ ನಮ್ಮ ರಾಧಾಕೃಷ್ಣ ಹೋಟೆಲ್ದ ಮಿಸಸ್ ಆಗಡೆ ರೆಸ್ಟೋರೆಂಟ್ ಉಂಟು ರಾಧಾಕೃಷ್ಣ ಮಾಡೋದು ಬಾರಿ ಪ್ಯೂರ್ ಅಥೆಂಟಿಕ್ ವೆಜಿಟೇರಿಯನ್ ರೆಸ್ಟೋರೆಂಟ್ಸ್ ఇప్పుడు ಬತ್ತಿನ ಮಿಸಸ್ ಆಗಡೆ ಇತ್ತಿನ ಡೆಫಿನೆಟ್ಲಿ ಬಲೆ ರೆಸ್ಟೋರೆಂಟ್ ಬಲೆ ವಿಸಿಟ್ ಮಲ್ಪಲೆ ಸೊ ಅಂಚನೆ ಆರ್ ಏಪಲ ನಂಗೆ ನಮ್ಮ ತುಳುಕುಟೋರ್ದಾರ ಸಪೋರ್ಟ್ ಏಪಲ್ ಉಂಡು ಎಕಡೆ ಪಂಡೇರು ತುಳು ಮೂವಿ ಅವ್ರ ಎಂಚಿನಲ್ಲ ತುಳುತ್ತ ಎಂಚಿನಲ್ಲ ಕಾರ್ಯಕ್ರಮ ಮಲ್ಪುನಂಡ ಅಕ್ಕಲ ಏಪಲ ಸಪೋರ್ಟ್ ಉಂಟು ಅಂಚೆ ಎಂಕಲಿಗೆ ಬಾರಿ ಖುಷಿ ಎಂಕುಲ್ಲ ಪಾರ್ಟ್ ಆಫ್ ದಿ ಟೀಮ್ ತುಳುಕುಟದ ಸೊ ತೂಕ ಎಂಚಾಪಡ ಕುಲೈ ಪೊತ್ತು ಕಪಕ್ಕ ಮಾತಾಡಿ ಓಕೆ ಪಿಕ್ಚರ್ ತೂವರ ನಮ್ಮ ಟೀಮು ಯಂಗ್ಸ್ಟರ್ಸ್ ಬೈದಾರೆ ಪೂರ ರೂಪೇಶ್ ಅಣ್ಣ ಒಂದು ಪೂರ ನಮ್ಮ ಕೆನಡಾದ ಯಂಗ್ಸ್ಟರ್ಸ್ ಪೂರ
ಅಕಲ ಕೇರ್ನ ಎಂಚ ಪಿಕ್ಚರ್ ದುಂಬು ಎಂಚಿನ ಅಕಲ ಒಂಜಿ ರಿವ್ಯೂ ಕೇರ್ನ ಎಂಕಲ್ಲ ಟೊರೊಂಟೋದ ಜವಾನೇರ್ ಪೂರ ಎಂಚ ಎಕ್ಸೈಟೆಡ್ ಗಿರ್ಗಿಟ್ ತೋತ ಗಿರ್ಗಿಟ್ ಬಾರಿ ಲೈಕ್ ಆಗ್ತದೆ ಊರುಡ್ ತೋತೀನಿ ಕರೆಕ್ಟ್ ಟೊರೊಂಟೋ ಫಸ್ಟ್ ಟೈಮ್ ತುಳು ತುಳು ಪುರ ಅಂದೆ ಈರ್ನ ಪಿಕ್ಚರ್ ಆಡೋಲ್ಲ ಅತುಲ ಗಿರ್ಗಿಟ್ ತೂದು ಅಕಲ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಉಂಟು ಎಕ್ಸ್ಪೆಕ್ಟೇಷನ್ ಅಂಚೆನ್ ದುಂಪುರ್ಲ ಟೌನ್ ಹೊರಡು ಪೂರ ತುಳು ನಾಟಕ ಬರ್ತು ಅಂದಿತ್ತು ನಮ್ಮ ಮೂವಿ ಬರ್ತದೆ ಇತ್ತೆ ಕೆರಗಡ್ಲ ಒಂಜಿ ತುಳುದ ಮೂವಿ ತೂಪನ್ ಪಂಡ ಬಾರಿ ಖುಷಿಯ ಸಂಗತಿ ಎಡ್ಡೆವಾಡು ಚಿಯರ್ಸ್ ಆಲ್ ದ ಬೆಸ್ಟ್ ಟ್ರೇಲರ್ಸ್ ಪೂರ ತೂತ ಲೈಕ್ ಕಂಡೊಂದು ಪೂರ ಬೈದಡ್ ಐಕೆ ತೂವರೆ ಬೈದ ತೂಕ ಅಂಚಾಪುಡು ಎಡ್ಡೆ ಒಂದು ಪಂಪೇರ್ ಮೂವಿ ಬೊಕ್ಕ ಎಡ್ಡೆ ಇಪ್ಪುಡು ರೂಪೇಶ್ ಅಣ್ಣನ ನಮ್ಮ ಮೂವಿ ಬತ್ತಿ ಬಕ್ಕ ಈರ್ ಪಲ್ಲೆ ಅಲ್ಲ ಸೇಮ್ ಲೈಕ್ ಟ್ರೈಲರ್ ಪೂರ ಮಸ್ತ್ ಲೈಕ್ ಆಗ್ತದೆ ಅಂಚದೆ we are expecting a lot, right? Definitely the comedy is amazing. That's what I can promise you. But the movies also come out very good reviews are there back home. Urdu Brahmas review avandu. So let's keep watch and then give the reviews. How is the movie? Okay, thank you. Later. ಬೊಕ್ಕ ನಮ್ಮ ತುಳು ಮೂವಿಗೆ ಸಪೋರ್ಟ್ ಮಾಡಿ Circus ಗೆ ಜೈ Circus ಗೆ ಜೈ Circus ಗೆ ಜೈ ಪುಯ್ ಎಂಚ ಪೂರ ರೆಡಿಯಾ ರೆಡಿ ವೆರಿ ಗುಡ್ ಬಾರಿ ಅರ್ಜೆಂಟ್ ಇಡು ಬರಂದಿಲ್ಲ ಸಿಂಧಕ್ಕ ಬಾರಿ ಅರ್ಜೆಂಟೇ ತೂವರ ಪಿಕ್ಚರ್ ತೂವರ ಅಲ್ಲ ಭಯಂಕರ ಲೇಟ ಬಲೆ ಬಸ್ ತಪ್ಪರಲ್ಲಿ పోయి ముక్కల పిరోడ పోండా పిక్చర్ దిక్కు నిజర్ దిక్కు ఓలుండు యాన ಒಂಜೆಟ್ಟು ದಾಂಡು ಮೂರು ನಂಬರ್ ಸಿನಿಮಾ 2 ಸಿನಿಮಾ 3 ಪ್ರೊಡ್ಯೂಸರ್ ನಮಗೆ ಓವರ್ ಆಕ್ಟಿಂಗ್ ದೈ ಮಾಡಲ್ಲ ಈ ಅರವಿಂದಣ್ಣೆ ಈ ನವೀನ್ ಪಟೇಲ್ ಭೋಜರಾಜ್ ಇದು ತಲ್ಪ ಯಾರು ಪಂಜಿವೇನ ಇದೊಂದು ಬ್ರೇಕ್ ಕೊಡ್ತಾರೆ ಇಂಥ ಬ್ರೇಕ್ಗೆ ಮಾತಾಡಲ್ಲ ಒಂದು ಏಪಲ ರೂಪೇಶನ್ನೇ ಓ ಥಿಯೇಟರ್ ಪೋಂಡಲ ಆರು ಕೇಳನ ಉಂಡು ಜನಗಳಿಗೆ ಮಾಡಿ ಬತ್ತಿನಗಳಿಗೆ ಮಸ್ತ್ ಥ್ಯಾಂಕ್ಸ್ ಬಂದ್ರೆ ಒಂಜಿ ರಿಕ್ವೆಸ್ಟ್ ಮಾಡ್ತೀರಿ ಎಂಕ್ ಮೆಸೇಜ್ ಮಾಡ್ತಿತ್ತು ಬತ್ತಿನಗಳಿಗೆ ಮಾತಾಡಲ್ಲ ಮಸ್ತ್ ಥ್ಯಾಂಕ್ಸ್ ಬಂತೇರಿ ಅಂಚೆ ನಿಮ್ದು ಮೆಸೇಜ್ ಕೊಡ್ತೀರಿ ತುಳುಕೂಟ ಕನ್ನಡ ಅಂಚನೆ ನಮ್ಮ ಮೈಸೂರು ಸ್ಟುಡಿಯೋ ಅಕಲ್ಲ ಲೀಡರ್ಶಿಪ್ ಒಂದೊಂಜಿ ಮೂವಿ ಎಂಕ್ಲೆಗೆ ಕನ್ನಡ ತೂವರೆ ಅಂಚಿನ ಒಂಜಿ ಆಪರ್ಚುನಿಟಿ ಮಲ್ಕೊರ್ನೇಕ್ ತುಳುಕೂಟ ಕನ್ನಡ ಅಂಚನೆ ಮೈಸೂರು ಸ್ಟುಡಿಯೋ ಅಕಲೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಮಾಡ್ಪ ಬತ್ತಿನ ಮಾತಾಡಲ್ಲ ಸೊ ಆ ಏಪಲ ಬಂದ್ಪೇರಿ ಒಂಜಿ ವಾ ಥಿಯೇಟರ್ ಪೋಂಡಲ ಆರು ಒಂಜಿ ಕೇನ್ನೊಂಡು 3, 2, 1 ಕೇನುವೆ ನಿಕ್ಲೆ ಸರ್ಕಸ್ ಮೂವಿ ಎಂಚಾಣ ನಿಕ್ಲು ಪನೋಡು ಕೆನಡೋಡು ಎಂಕ್ಲು ಏತ್ ಶಬ್ದ ಮಲ್ತದು ಫಾರ್ ಸರ್ಕಸ್ ಮೂವಿ ಫ್ರಮ್ ತುಳುಕೂಟ ಅಂಡ್ ಫ್ರಮ್ ಮೈಸೂರು ಸ್ಟುಡಿಯೋ ನೋ ಫ್ರಮ್ ಆಲ್ ದ ಆಡಿಯನ್ಸ್ ಕೌಂಟ್ ಡೌನ್ 3, 2, 1 ಎಂಚಾಣ ಸರ್ಕಸ್ ಮೂವಿದ ಮಾತ ಆರ್ಗನೈಸರ್ ಡೈರೆಕ್ಟರ್ ರೂಪೇಶ್ ಅಣ್ಣ ಕುಡೋರ ಇರಗೋಸ್ಕರ ತುಳುಕೂಟ ಕೆನಡ ಆಡಿಯನ್ಸ್ ಬತ್ತಿನಾಗಲ್ಲ ರೆಸ್ಪಾನ್ಸ್ ಎಂಚಂಡು 3, 2, 1 ಸರ್ಕಸ್ ಎಂಚಾಡು ಥ್ಯಾಂಕ್ ಯು ಸೋ ಮಚ್ ಮಾತರೆಗಳ ಥ್ಯಾಂಕ್ ಯು ನಮ್ಮ ಮಾತಾ ತುಳುವೆರೆಗೂ ಮುಲ್ಪದ ಎಂಕ್ಲೆಗ್ ಬತ್ತದು ಸಪೋರ್ಟ್ ಮಲ್ತದೈಕ್ ಈ ತುಳು ಮೂವಿಗೆ ಹಸರ ನಮ್ಮ ರೂಪೇಶ್ ಶೆಟ್ರು ಬೊಕ್ಕ ನಿಯಾಲ್ತಾ ಅವರು ನಮ್ಮ ಮ್ಯಾಂಗ್ಳೂರ್ ಬಾಯ್ಸ್ ಬೊಕ್ಕ ನಮ್ಮ ತುಳು ಇಂಡಸ್ಟ್ರಿ ಫಿಲ್ಮ್ ಇಂಡಸ್ಟ್ರಿಗೆ ಒಂಚೂರು ಸಪೋರ್ಟ್ ಮಲ್ತದೈಕ್ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ ವೆರಿ ಪ್ರೌಡ್ ಆಫ್ ಯು ಗೈಸ್ ಥ್ಯಾಂಕ್ ಯು ಎಂಜಾಯ್ಡ್ very good super movie how was the movie very good enjoyed the movie thank you encha movie enchad ha tulu comedy ಖುಷಿಯಾಣ ಎಂಚಾಣ ವೆರಿ ಗುಡ್ ರೈಟ್ ಥ್ಯಾಂಕ್ ಯು ಎಂಚಾಣ ರಡ್ ಬಾತರ ಬಾರಿ ಶೋಕಿತ್ತು ಅದೇ ವೆರಿ ಎಂಜಾಯಬಲ್ ಅದೇ ಕಾಮಿಡಿ ಎಂಚ ಕಾಮಿಡಿ oh absolutely like తెలుసు పంజేవేర how was the movie it's beautiful it was full fun thank you how was the movie good okay thank you ಎಂಚಾಣಮ್ಮ ಮೂವಿ ಎಂಚಾಣ ಎಡ್ಡಾದನ್ ಥ್ಯಾಂಕ್ ಯು ಎಂಚಾಣ ಮೂವಿ ಎಂಚಾಣ super good ಕುಡಾರ ತೂಕನ how was the movie ಎಂಚಾಣ ಕಾಮಿಡಿ ಓ ಎಡ್ಡ ಓ ಎಂಚಿನ ಓ ಎಡ್ಡ ಇನ್ನಿರಿ ಆಕ್ಟಿಂಗ್ ಆಗಲ್ಲ ಕಾಮಿಡಿ ವಿಲನ್ ಎಂಚತ್ತೀರಿ ವಿಲನ್ ಸೂಪರ್ ಇತ್ತೇರಿ ಕಾಮಿಡಿ ಬಾರಿ ಖುಷಿ ಅಣ್ಣ ಊರ್ದ ಫೀಲ್ ಅಣ್ಣ ಊರು ಜಸ್ಟ್ 2.5 months ಬರ್ತೀನಿ ಹತ್ರ ಸೊ ಊರು ಮಿಸ್ ಆಪುಜಿ ಓಕೆ ವೆರಿ ಗುಡ್ ಬಾರಿ ಖುಷಿ ಆದನ್ ಥ್ಯಾಂಕ್ ಯು ಎಂಚ ಮೂವಿ ಎಂಚ ಅದನ್ ಏರ್ನ ಆಕ್ಟಿಂಗ್ ಎಡ್ಡ ಅದನ್ ಸೂಪರ್ ಊರ ಜನತನ ಮಾತಾಡಲ್ಲ ಏನ್ ಎಡ್ಡ ಅದನ್ ವಾಹ್ ಬಾರಿ ಖುಷಿ ಯಾನ್ಲ ಪಿಕ್ಚರ್ ರಿಯಾಕ್ಷನ್ ಮಾಡ್ಕೊಡಾನಿತ್ತೆ ಎಂಚ ಹೌ ವಾಸ್ ದ ಮೂವಿ ವಾಟ್ ಯು ವಾಂಟ್ ಟು ಸೇ ಬಾರಿ ಎಡ್ಡೆ ಆತನ ಅದ ಒಂಜಿ ಕಾನ್ಸೆಪ್ಟ್ ಎಂಕ್ ಟಚ್ ಆತಿರಿ ಪಂಡ ನಾರ್ಮಲಿ ವಿಲನ್
He's always bad. Always bad, yeah, The right? point is shown is that repentance is there. Yes, yes, That yes. means we can bring him back Yes, out the- of our love. Yes, That's yes, the yes. message Thank I you. got to Thank you so forget much. very Thank you. much. Inchan, movie Inchan. I really enjoyed this movie. I don't understand Tulu, but my in-laws are Tulu. Right. So I always come Thank you here so much whenever for there's a coming and screening. bringing them here. And just from the subtitle also, I really enjoyed the movie. Thank you so It's much. amazing. Good. Inchan movie, how was the movie? Movie was great. Inchan, which part was good? Hero or comedy? Everything. Both, yeah, Beautiful. everything. Thank you. Movie Inchan. Hello. Nikhil Baba Nadu. ಆನೆಸ್ಟ್ ಆಗಿ ಅవి ಗಿರ್ಗಿಟ್ ಮಸ್ತ್ ಲೈಕ್ ಇತ್ತಂಡೆ ಹಾ ಆಯ್ತಲಕ್ಕ ಒಂಚೂರು ಕಾಮಿಡಿ ಸೀಕ್ವೆನ್ಸ್ ಕಮ್ಮಿ ಇತ್ತಂಡೆ ಹಾ ಹಾ. ಬಟ್ ಸೆಕೆಂಡ್ ಹಾಫ್ ಮೂವಿದ ಒಂಚೂರು ಎಡ್ಡ ಬೈದಿನ ಅದೇ ವಿಲನ್ ರೋಲ್ ಎಡ್ಡ ಬಾರ್ ಶೋಕ್ ಮಲ್ದಿರ ಅದೇ ವೆರಿ ಗುಡ್ ವೆರಿ ಜಜ್ಮೆಂಟ್ ಮಲ್ದಿರ ಬಾರ್ ಶೋಕ್ ಮಲ್ದಿರ ಥ್ಯಾಂಕ್ ಯು ಸೋ ಮಚ್ Opportunity ಕೊಡ್ಲಿಕ್ಕೆ thanks. ಅದೇ ಥ್ಯಾಂಕ್ ಯು ನಾನಾತು ಮೂವೀಸ್ ಬರೋಡು ಅದೇ. ತುಳು ಮೂವೀಸ್ ಥ್ಯಾಂಕ್ ಯು Engine one, how was the movie? Super. We just enjoyed it. Really? So laugh, so comedy, so Full fun. of comedy. Full Right? of comedy. Yeah. Thank you for joining. Incha movie Inchan. Incha man parvanle unji red badra. Super ade. Avadappa nigala pura onji asro nini enkle Canada onji movie tikkare kide. ನನ್ನ ಅಂಚಿತ್ ನಾನೇ ಪಂಡ ನಿಕ್ಲಿಗೆ ರಿಕ್ವೆಸ್ಟ್ ಅಂಚಿತ್ ನಾನೇ ಮೂವಿ ಮೂಲ್ ಬರಂದ್ ಇಪ್ಪಾಡೆ Definitely. Yes. Try malpuga. Nikul battade ಸಾಕಾರ malpuna bari vette malla vishaya. Thank you so much. Thank you. Incha movie Incha. You enjoyed, right? Movie, comedy, dialogue, everything was 100%. Worth watching. Okay. Enjoy movie. Thank you. ಇಲ್ಲಿ ಮೂಲ ಡಿಸ್ಕಷನ್ ಒಂದು ಮೂಲ ಕೇಳಂಗ ಹೌ ವಾಸ್ ದ ಮೂವಿ Yeah, it was ಎನಿಥಿಂಗ್ ಟು really ಸೇ nice. ಅಬೌಟ್ ಮೂವಿ No, it was few very few nice. feedback Ah, ಓಲಾ ಫನ್ಲಿ ಮಸ್ತ್ ಶೋಕ್ ಇತ್ತಂಡ ಹಾ ಮಸ್ತ್ ತೆಲಿಕದ ಮೂವಿ. ವೆರಿ ಗುಡ್ ಓಕೆ It had a lovely story also. message is there, right? So Concept is villains have been changed, so this is all different things to see. Yeah. How about you? ಎಡ್ಡಾರ್ನದೆ ಕುಡೋರ ತೋಲಿ Must like it. ಇರಿಗಿಂಚಾಂಡ್ Must like ಇರು ಊರು ಬರ್ತದೆ ಪಿಕ್ಚರ್ ಬರ್ತಾರದು ವಾರಿಗೆ ಸಾಧನ ಹಾ ಮಿಸ್ಟರ್ ರಿಚರ್ಡ್ ಎಂಜಾ ಎಡ್ಡೆ ಆತೀನಿ ಪೂರ ಕ್ಯಾರೆಕ್ಟರ್ಸ್ ಎಡ್ಡೆ ರೋಲ್ ಪ್ಲೇ ಮಾಡಿದ್ದಾರೆ. ರೈಟ್ ಫ್ಯಾಂಟಾಸ್ಟಿಕ್ ಮೂವಿ, ಫ್ಯಾಂಟಾಸ್ಟಿಕ್ ಸ್ಟೋರಿ, ರೈಟ್ ಲಾಟ್ ಆಫ್ ಆಕ್ಷನ್. Acting also. ಗುಡ್ ರೈಟ್ ಓಕೆ 100% ಬಾರಿ ಇಟ್ಟಾತು ಎಕ್ಸಲೆಂಟ್ ಮೂವಿ. ಥ್ಯಾಂಕ್ ಯು ಮೂವಿ ಎಂಚಾದ ಮೂವಿ Too good. Superb movie. ಪನ್ಲೆ ಒಂಚೂರು ಇರ್ನ Arvind Bolar was too good. Arvind Bolar, ಅದೇ. Arvind Bolar was too good. He's amazing. Yeah. So these guys are legends, so they are always when they perform like this, so it is nice to see them. Yeah, the overall movie is very nice. Good. We are proud that we are sitting here and watching Tulu movies. Yeah, it's amazing experience. Yeah, Yeah, it's thank you. really Thank you. How was the movie? What do you want to say something? I got to meet new people here because of the movie. Yeah, thank you. I came because of her, so yeah, I enjoyed. You enjoyed the movie? Yeah, Okay. it was good. Oh, he doesn't know Tulu, but Yeah, still reading the he subtitles. supported. Yeah. Okay. Amazing. Yeah, Tulu. You see now from moving forward, you can join the movie Tulu movies. They are in different level now. They are not in the past what movies are. Now they have a lot of changes. So thank you for joining. Thanks. Hanle, enchand movie enchand. ಭಾರಿ ಶೋಕದ ಮೂವಿ ರೂಪೇಶ್ ಅಣ್ಣ. ಸೊ ಒಂಜಿ ಪಾಯಿಂಟ್ ಪಂಡ ಮಾತ ಫ್ಯಾಮಿಲಿ ಕುಲಂತು ಓದಿ ಅಂಚಿತ್ನ ಮೂವಿ Correct. ಕಾಮಿಡಿ ಇತ್ತಂಡು ಮಾತಾಡಗ್ಲ ಅರ್ಥ ಆಪಿಲೆಕನ್ನ ಕಾಮಿಡಿ ಇತ್ತಂಡು ಸೂಪರ್ ವೆರಿ Yes. ಸ್ಟ್ರೈಟ್ ಫಾರ್ವರ್ಡ್. Yes. ಬೊಕ್ಕ ಮಸ್ತ್ ಫನ್ ಬೊಕ್ಕ ಓಲ್ ಸೀರಿಯಸ್ ಕೊಡೋ ಸೀರಿಯಸ್ನೆಸ್ ಇತ್ತಂಡು ಪರ್ಫೆಕ್ಟ್. ಬೊಕ್ಕ ಭೋಜರಾಜ್ ಸರ್ ಬೊಕ್ಕ ನಮ್ಮನ ಬೊಳ ಸರ್ ನಮ್ಮನ ರೂಪೇಶ್ ಅಣ್ಣ ರಾಕ್ ಸ್ಪೆಷಲಿ ಯಾನ್ ಕೇನೋಡ್ ಪಣ್ಣಾಗ ಸಿಂದಕ ದೇ ಪಣ್ಣಾಗ ಮೂಲು ಈತ ಟಫ್ ಸಿಚುವೇಶನ್ ಉಂಟು ಕ್ಯಾನಡೋಡ್ ಮೂವಿ ಕನ್ಫರ್ಮ್ ಪಂಡ ಅದು ಈಸಿ ಇಜ್ಜಿ ನಿಕಲ್ ತುಳುಕೂಟ ಕ್ಯಾನಡಾ ಈತ ಲೀಡರ್ಶಿಪ್ ಈತ ಮುರ ಮಲ್ಪೋರ್. ಸೊ ವಾಟ್ ಈಸ್ ದ ನೆಕ್ಸ್ಟ್ ಸ್ಟೆಪ್ ನೆಕ್ಸ್ಟ್ ದ ಬರ್ಪನ ಮೂವೀಸ್ ಆವಡ್ ಎಂಚಿನ ನಿಕಲ್ನ ಎಂಚಿನ ಮೆಸೇಜ್ ಉಂಟು ಒಂದು ತುಳುಕೂಟ ಪರವಾದ ನಮ್ಮ ಕಂತ ಇಡೆಗೆ ಫಾರ್ ಶೋರ್ ನೆತ್ತ ಪಿರೋಡು ನಮ್ಮ ಸುದರ್ಶನ್ ಸರ್ ಬೊಕ್ಕ ಕಿಶೋರ್ ಸರ್ ಮಸ್ತ್ ಬಂಗ ಬೈದೆ. ಫಾರ್ ಶೋರ್ ಬೊಕ್ಕ ಅಂತ ಪ್ರಮೋಷನ್ಗೆ ಬಂಗ ಬೈದಂಡು ನೆತ್ತ ಪಿರೋಡು ಬೊಕ್ಕ ಒಂದು ಪೂರ ನಮ್ಮೂಲ ಅಟ್ಲೀಸ್ಟ್ 125 ಸೀಟ್ ಇತ್ತೆ ಸೇಲ್ ಆತ ನೀನಿಕ್ ಫುಲ್ ಆತು ಗ್ರೇಟ್ ಥಿಂಗ್ ಸಕ್ಸಸ್ ಮಲ್ತ ಒಂದು ನಮ್ಮನ ಜನಕಲ್ನ ಅಭಿಮಾನ ಭಾಷೆದ ಮಿತ ಅಭಿಮಾನ ತೋಚ್ಕೊಂಡು ಏದೇ ಹೆಜ್ಜಿ ಲೈಕ್ ಜಾತಿ ಅತಂಡ Knowledge, yeah. It's just for movie. ಫಂಡ್ಗೋಸ್ಕರ ಬೈದರೆ ತುಳು ಮೂವಿ ತೂವರ ಬೈದರೆ. Correct. ಬಿಗ್ ಇಂಪಾರ್ಟೆಂಟ್ ಥಿಂಗ್ ಹಿಯರ್ ರೈಟ್ ನೌ. ಥ್ಯಾಂಕ್ ಯು ಸೋ ಮಚ್ Thank you, ಸಿಂಧು thank you, ಮತ್ತೆ ನಿಮಗೆ Thank ಜಾಯ್ನ್ you. ಆಯ್ಕೆ ಥ್ಯಾಂಕ್ ಯು ಎಂಕಲು ಒಂದು ಆಪರ್ಚುನಿಟಿ ಕೊರ್ನಿಕ್ಲ ಥ್ಯಾಂಕ್ಸ್ ಥ್ಯಾಂಕ್ಸ್ ಸಂತೋಷ್ ಮೂವಿ ಎಂಚೇತನ ಏನಡಕ್ಕೆ ಏನಂದಿಲ್ಲ ಸಿಂಧಕ್ಕ ಮೂವಿ ಎಂಚೆ ಒಂದು ಮಾಡಿದ್ರೆ ಸತ್ಯವಾದ ಪನೊಟ್ಟ ಈತ ವರ್ಷ ತಿಂಗಳು ತುಳು ಮೂವಿ ತೂಂದಿಲ್ಲ ಸ್ಪೆಷಲಿ ರೂಪೇಶ್ ಅಂತ ಬಂದ ಮಾತ ನಮ್ಮ ತುಳು ಮೂವಿ ಬತ್ತಂಡ ಕನ್ನಡ ಡೆಫಿನೆಟ್ಲಿ ಇಂಚಿನ ಸಪೋರ್ಟ್ ಪಾಸಿಟಿವ್ ಸಪೋರ್ಟ್ ನಿಗಲೇ ಕೊರಪ ಬಂದು ಎಂಗಳು ಪ್ರಾಮಿಸ್ ಮಾಡ್ತಿಲ್ಲ ಸ್ಪೆಷಲಿ ನಾನು ಥ್ಯಾಂಕ್ಸ್ ಮಾಡ್ಬೆ ತುಳುಕೂಟ ಕನ್ನಡ ಅದೇ ಬಣ್ಣಗ ಅಕಲ್ನ ಲೀಡರ್ಶಿಪ್ ಅಂಚನೆ ಮೈಸೂರು ಸ್ಟುಡಿಯೋ ಅಕಲ ಲೀಡರ್ಶಿಪ್ ಒಂದು ಕನ್ನಡೋಡು ಅವರೇ ಏತ್ ಬಂಗ ಉಂಡು ಅಕಲೆ ಗೊತ್ತುಂಡು ಏತ್ ಚಾಲೆಂಜಿಂಗ್ ಉಂಡು ಗೊತ್ತುಂಡು ಜನ ಕನ್ನಡ ಬಾರಿ ಬಂಗ ಉಂಡು ಬೇತೆ ಮಿಡಿಲ್ ಈಸ್ಟ್ ಪೂರ ಈಸಿ ಆಪುಂಡು ಅಂಡಲ್ಲ 3 ಜನ ಬರ್ತದೆ 10 ಜನ ಬರಡು 5 ಜನ ಬರಡು 100 ಜನ ಬರಡು ಇಟ್ ಈಸ್ ಅ ಪಾಸಿಟಿವ್ ರೆಸ್ಪಾನ್ಸ್ ಫ್ರಮ್ ದ ಪೀಪಲ್ ಫಾರ್ ದ ಮೂವಿ ಭಾರಿ ಖುಷಿ
ಖುಷಿ ಆತನ ರೂಪೇಶ್ ಅಣ್ಣ ಈರ್ ಎಸ್ಪೆಷಲಿ ಬ್ರಿಂಗ್ ದೀಸ್ ಕೈಂಡ್ ಆಫ್ ಮೂವೀಸ್ ಫಾರ್ ದ ಪೀಪಲ್ ರೇಪಣ್ಣಗ ಪೂರ ನೆಟ್ ದಾಲ ನೆಗೆಟಿವ್ ಏಜ್ ಎವ್ರಿಥಿಂಗ್ ವಾಸ್ ಪಾಸಿಟಿವ್ ಕಾಮಿಡಿ ಆವಡ್ ವಿಲನ್ ತುಲೆ ಎಂಚಿನ ಒಂದು ಚೇಂಜಸ್ ಮಲ್ದಾರ ನಿಗಳು ಟು ಕಮ್ ಬ್ಯಾಕ್ ಟು ದ ರಿಯಾಲಿಟಿ ಅಂಚಿನ ಒಂದು ಮೂವಿ ಮಲ್ದಿನ ಮಸ್ತ್ ಥ್ಯಾಂಕ್ಸ್ ಬೇತ ಮೂವೀಸ್ಲೇ ಇದ್ರ ಬತ್ತಿನ ನಮ್ಮ ಇಂಚಿನ ಸಪೋರ್ಟ್ ಅನ್ನು ಮನ್ಪೆ ಯಾರು ಪರ್ಸನಲ್ ಬನಾಡ ಯಾರು ಈದ್ ತೆಲ್ತೆ ಮಾರ ಹೆಂಗೆ ಸತ್ಯ ಮಾಡಿ ಏನು ಬ್ರೇಕ್ ಲಗೆ ತುಂಬ ಆತ ತೆಲ್ತು ಕನ್ನಡ ನೀರು ಬರೋದಿತ್ತು ಅಂಡ್ ದಿಸ್ ಇಸ್ ದ ಮೂವಿ ವಿ ಆರ್ ಲುಕಿಂಗ್ ಫಾರ್ವರ್ಡ್ ಆಕ್ಚುಲಿ ಸೊ ಮಸ್ತ್ ಮೂವಿ ಬರೋದುಂಡು ಲೈನ್ ಉಂಡು ಕೆಲವು ತುಳು ಮೂವಿ ಇಂಚಿನ ಮೂವಿ ಕನ್ನಲೆ ಎಂಕಲ ಸಪೋರ್ಟ್ ಅನ್ನು ಮನಪ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ದಿಸ್ ವಿಡಿಯೋ ಇಫ್ ಯು ಗೈಸ್ ಆರ್ ಫಾಲೋಯಿಂಗ್ ಮೀ ಪ್ಲೀಸ್ ಫಾಲೋ ಮೀ ಆನ್ ಮೈ ಚಾನಲ್ ಕ್ಯಾನಡಾ ಟು ಕ್ಯಾನಡಾ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ತು ಜನ ಮಲ್ಪ್ಲೆ ಸೊ ಇಂಚಿನ ಪೂರ ಒಂದು ಪ್ರೋಮೋ ಅವಡ ಇಂಚಿನಲ್ಲ ಒಂದು ಎಂಕಲು ಕ್ಯಾನಡಾ ಬತ್ತನ್ನ ತುಳು ಅವಡ ಬೇತೆ ಕಂಪನಿ ಅವಡ ಇಂಚಿನ ಕಮ್ಯುನಿಟಿದ ಬತ್ತನಲ್ಲ ವಿಲ್ ಬಿ ದೇರ್ ವಿತ್ ಯು ಗೈಸ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಲೆಟ್ಸ್ ಗೋ